ಭೂತಪುರದ ಆಲೆಜ್ಜಿ ಸೈತಿನ ಪುರಿಜ್ಜಿ ಅವು ಪೊಕ್ಕಡೆ ಪನ್ಪುನಕ್ಲು ಈ ವಿಡಿಯೋನವರ ತೂಲೆ ತೂಯ್ ಬೊಕ್ಕಂತೂ ಖಂಡಿತ ನಂಬುವರು. ಪೋರ್ಚುಗಲ್ಡು ಒಂಜಿ ಫ್ಯಾಮಿಲಿ ಇತ್ತನು ಅಕಲ್ನ ಇಲ್ಲಡು ಕುಲೆ ತೊಪ್ಪದ್ರ ಎತ್ತಿನೇಟ್ ಆ ಇಲ್ಲನ್ ಸೇಲ್ ಮಲ್ಪೆರ ಪಿದಾಡುವೆರು. ಭೂತ ಎತ್ತಿನ ಇಲ್ಲನ್ ಏರ್ದಾಯ್ದೊತ್ತನುವೆರ್ ಪಲ್ನೆ ಐಕ್ ಹಿಲನ್ ಪುದರ್ದ ಒರಿ ಜವನೆ ಮಸ್ತ್ ಧೈರ್ಯದಾಯ್. ಈ ಭೂತ ಸೈತಿನ ನೆತ್ತ ಮಿತ್ತ ನಂಬಿಕೆ ಇಜ್ಜಂದಿನ ಆಯ್ನೆಟ್ ಯಾನ ಇಲ್ಲಾಕ್ ಪೋದು ವಿಡಿಯೋ ಮಲ್ಪೆ ಬೊಕ್ಕ ಜನಕ್ಲಿಗ್ ಆ ಇಲ್ಲಡು ವಾ ಸೈತಿನಲ ಇಜ್ಜಿಂದು ಪ್ರೂವ್ ಮಲ್ಪೆ ಬಂದು ಪೋಯಿನಾಯಗ್ ಬೊಕ್ಕ ಆ ಇಲ್ಲಡು ಆಯ್ದು ಈದಿನಂಚಿನ ವಿಡಿಯೋ ಉಂದುವೆ ತೂಲೆ. ಎಂಚಿತ್ತಂಡು ವಿಡಿಯೋ ನಿಜವಾದ್ಲ ಕುಲೆ ಪನ್ಪುನ ಉಂಡ ತಿರ್ತ್ ಕಾಮೆಂಟ್ ಮನ್ಪುಲೆ ಚಾನಲ್ಗೆ ಹೊಸ ಜನ ಆದಿತ್ತನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ.